ಸತ್ಯದ ಕರಿಗಂಧ ಕರಿಗಂಧ ಪಂಪಿನ ಗಂಧ ಸಾಮಾನ್ಯವಾಯಿನ ಗಂಧತ್ತು ಅವಿಕ್ ವಿಶೇಷವಾಯಿನ ಶಕ್ತಿಲಾ ಉಂಡು ವಿಶೇಷವಾಯಿನ ಅರ್ಥಲಾ ಉಂಡು. ಭಗವಾನ್ ಶ್ರೀ ಬಬ್ಬು ಸ್ವಾಮಿ ಈಶ್ವರ ದೇವರ ಅಂಶಲು ಅಪ್ಪೆಕಚ್ಚೂರ ಮಾಲ್ದಿನ ಪುಣ್ಯದ ಗರ್ಭುಡು ಮಾನವ ರೂಪುಡು ಜನ್ಮ ಪಡೆದು ಹಲವಾರು ಜಾಗೆಡು ಕಲೆ ಕಾರ್ಮಿಕ ತೋಜಾದ್ ನಾಲು ದಿಕ್ಕಿಡು ಕೀರ್ತಿದ ಪುದರಡು ಮೆರೆಯೊಂದು ಬರ್ಪೇರು. ಇಂಚಿತ್ತಿ ಬಬ್ಬುನು ಮೋಸುಡು ಕಿರಿಯರೆ ಕಟಪಾಡಿ ಅರಸು ಮಂತ್ರಿ ತಂತ್ರಿಲು ಕಂಚಿ ನಡ್ಕಡು ಮೋಸದ ಉಗಿಲು ತೋಡಾದ್ ನೀರದಂಡು ತೋಜ ಪಾಯರೆ ಬಬ್ಬುನು ಜಪಡಾದ್ ಆಸಿಕ್ಕಲ್ಲು ಮುಚಿದು ರಣಗೋಳಿ ನಡ್ಪೇರು. ಬಬ್ಬು ಸ್ವಾಮಿ ಪಾತಾಳ ಲೋಕಗೂ ಜತ್ತು ಬರ್ಪೇರು. ಶಾಪಗು ಬಲಿಯಾಯಿನ ಕರಿನಾಗನ ಕೈತಡೆ ಬತುದುಂತುವೇರು. ಆತಾನ ಪೊರ್ತುಡು ಕರಿನಾಗೆ ಮಾನವ ರೂಪ ಎನ್ನ ಕೈತಡೆ ಬತ್ತುಂಡ ಇಂಕ್ ಅಪಚಾರ ಪಂದು ಗರುವೋಡು ಬಬ್ಬು ಸ್ವಾಮಿಡ ಲಡೈ ಮಲ್ಪೇರು. ಬಬ್ಬು ಸ್ವಾಮಿ ಕರಿನಾಗನ ಜಿಡೆ ಪತದು ಹಂಕಾರದ ಬಿಷನ್ ಜಪುಡಾನಗ ಕರಿನಾಗಗ ಎನ್ನ ಶಾಪ ವಿಮೋಚನೆ ಮಲ್ಪೆರೆ ಬೈದಿ ಶಿವಶಕ್ತಿ ಬಬ್ಬು ಸ್ವಾಮಿ ಪಂದು ಗೊತ್ತಾಪುಂಡು. ಸೋತುದು ಬಬ್ಬು ಸ್ವಾಮಿಡ ಮಾಪುನ್ ನಟ್ಟುವೇರು. ಕಕ್ಕಿ ವಿಷ್ಣು ದಾದ ಮಲ್ಪುನು ಪಂದ್ ನಾಗಬ್ರಹ್ಮನ್ ಪ್ರಾರ್ಥನೆ ಮಲ್ಪುವೇರು. ನಾಗಬ್ರಹ್ಮ ಆ ಜಾಗೇಡು ಪ್ರತ್ಯಕ್ಷ ಆದ್ ಬಬ್ಬು ಸ್ವಾಮಿಡ ಈ ವಿಷ್ಣು ತೂಟು ಪೊತ್ತಾದ್ ನಿನ್ನ ಕಿನ್ನಿ ಬಿರೆಲ್ದ ಉಗುರುದ ಇಡೇಟು ದೀಲ ದುಂಬೊಂಜು ದಿನ ನಿನ್ನನು ನಂಬೊಂದು ಬರ್ಪಿನ ಭಕ್ತರಿಗ್ ಈ ಕರಿನಾಗನ ವಿಷ ಕರಿಗಂಧ ಆದ್ ಬಲಿಪಡು. ನಂಬಿ ಭಕ್ತರಿಗ್ ಅಮೃತದ ಗಂಧ ಕರಿಗಂಧ ಅದರ್ಮಡು ಬತ್ತಿನಾಗ ಏಪಲ ಕರಿನಾಗನ ವಿಷ ಆದ್ ಉಪ್ಪಡು ಪನ್ಪೇರು. ಅಮೃತಗು ಸರಿಸಮಾನವಾಯಿನ ಕರಿಗಂಧನು ಪಾತಾಳರ್ದು ಭೂಲೋಕಗು ಕಂತದ ಕರಿಗಂಧದ ಅಧಿಕಾರ ಪಡೆಯೊಂದು ಮೆರೆಯೊಂದು ಬರ್ಪೇರು. ಇನಿ ಬಬ್ಬು ಸ್ವಾಮಿ ಕೊರ್ಪಿನ ಗಂಧ ಅಮೃತಗು ಸರಿಸಮಾನವಾಯಿನ ಸಂಜೀವಿನಿ ಶಕ್ತಿದ ಕರಿಗಂಧ. ಈ ಗಂಧೊಡು ಕರಿದು ಪೋಪಿನೈನು ಒರಿಪಾವನ ಶಕ್ತಿಲಾ ಉಂಡು. ಬಬ್ಬು ಸ್ವಾಮಿನ ಭಕ್ತಿಡು ಎನ್ನೆದು ಕರಿಗಂಧ ಮುಂಡೊಗು ಪಾಡುಂಡ ವಾದುಷ್ಟ ಶಕ್ತಿಲ ಮುಟ್ಟರೆ ಅಸಾಧ್ಯ. ಮೈಟ್ ಬೂರ್ನ ಸೀಕಗ ಅಪ್ಪೆ ಮಮ್ಮಾಯಿಗೆ ಎಂಚ ಒಂಜಿ ಚೆಂಡು ಮಲ್ಲಿಗೆ ಪಾಡುಂಡ ಆ ಸೀಕ್ ಮಾಜುಂಡ ಅಂಚೆನೆ ಬಬ್ಬು ಸ್ವಾಮಿನ ಮುಗಮೂರ್ತಿಗೆ ಒಂಜಿ ಚೆಂಡು ಮಲ್ಲಿಗೆ ಪಾಡದು ಆ ಕರಿಗಂಧ ಮುಂಡೊಗು ಪಾಡುಂಡ ಅರೆಗಳಿಗೇಡು ಆ ಸೀಕ್ಲೇನು ಮಾಚಾ ಉಂಡು. ಬಬ್ಬು ಸ್ವಾಮಿ ಭಕ್ತಿರಿಗೆ ಕೊರ್ಪಿನ ಗಂಧ ಸಾಮಾನ್ಯವಾಯಿನ ಗಂಧತ್. ಬಬ್ಬು ಸ್ವಾಮಿ ಭಕ್ತಿರಿಗೆ ಕನದಿನ ಗಂಧನೇ ಸತ್ಯದ ಕರಿಗಂಧ. ಸತ್ಯದ ಕರಿಗಂಧ. ಸತ್ಯದ ಕರಿಗಂಧ.